ಪೂರೆಗ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಟೈಸನ್ದ ಕೋರಿ ಸಾರ್ ಕೋರಿ ಸುಕ್ಕ ಮಲ್ಪುಗ ಇನಿ ಬಲೆ ನಮ ಅನ್ನಪೂರ್ಣೆ ಕಿಚನ್ ಡ್. ನಿಕುಲು ನನ್ನಲ ಎನ್ನ ಚಾನೆಲ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ಪುಲೆ. ಇತ್ತೆ ತೂಲೆ ಯಾನೊಂಜಿ ಪ್ಯಾನ್ ದೀಯ ಗ್ಯಾಸ್ ಡ್ ಐಕ್ ಚೂರು ಎಣ್ಣೆ ಮುಲ್ಪ ಯಾನ್ ತಾರೆದ ಎಣ್ಣೆ ಯೂಸ್ ಮಲ್ದೆ. ಮುಂಚಿ ಯಾನ್ ಒಂಜಿ ಅರೆ ಕೆ ಜಿ ಕೋರಿ ಗೆತ್ತೊಂದೆ ಐಕ್ ಈತ್ ಮುಂಚಿ ಕೆಂಪು ಮುಂಚಿ ಉಂದು ಶೋಕು ಫ್ರೈ ಆವೊಡು. ಉಂದು ಫ್ರೈ ಆಕಿನ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒನ್ಗ ನಮ. ಇತ್ತೆ ಅವೇ ಪ್ಯಾನ್ಗ್ ನಮ ಚೂರು ಕೂಡ ಎಣ್ಣೆ ಪಾಡ್ದು ಐಕ್ ಇತ್ತೆ ಫಸ್ಟ್ಗೆ ಯಾನ್ ಬೆಳ್ಳುಳ್ಳಿ ತುಲೆ ಒಂಜಿ 10 12 ಅರಿ ಬೆಳ್ಳುಳ್ಳಿ ಎಲ್ಯ ಐತ ಚೋಲಿ ದೆತ್ತುದು ಪಾಡ್ದೆ ಅವೆನ್ ಫ್ರೈ ಮಲ್ಪೊಡು. ಒಂದಿತ್ತೆ ಫ್ರೈ ಆಡ್ತಲೆ ಒಂತೆ ಫ್ರೈ ಹಾಕಿನ ಅರ್ಧ ಸ್ಪೂನ್ ದಾತ್ ಮೆತ್ತೆ ಬೊಕ್ಕ ನಮ್ಮ ಗರಂ ಮಸಾಲ ಚಕ್ಕೆ ಲವಂಗ ಒಂಜಿ ರಡ್ಡ್ ಒಂಜಿ ಏಲಕ್ಕಿ ಅವು ಯಾನ್ ಪಾಡ್ದಂಡ ಇತ್ತೆ ತುಲಿ ತೋಜ್ಪೊಂದುಲ್ಲೆ. ಈತ್ ಪಾಡ್ದ್ ನಮ ಚೂರು ಫ್ರೈ ಮಲ್ಪುಗ. ನೆಕ್ಸ್ಟ್ ನಮ ಬೇರ್ ಸೊಪ್ಪು ಶೋಕು ಫ್ರೈ ಮಲ್ಪೊಡು ಇಂಚ. ಒಂದಿತ್ತೆ ತುಲಿ ಯಾನ್ ಮೂಲು ಚೂರು ಎಡ್ಡೆ ಮುಂಚಿ ಒಂಜಿ ಕಾಲ್ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಒಂಜಿ ಮಲ್ಲ ಸ್ಪೂನುಡು ಜೀರಿಗೆ ಅವು ಆತ್. ಇತ್ತೆ ನೆಕ್ಸ್ಟ್ ಕೊತ್ತಂಬರಿ ತುಲೆ ಒಂಜಿ ಮಲ್ಲ ಸ್ಪೂನುಡು ಒಂಜಿ 4 ಸ್ಪೂನ್ ಅವು ಆತ್ ಕೊತ್ತಂಬರಿ. ನಮುಂದಿನ ಶೋಕು ಫ್ರೈ ಮಲ್ಪುಗ. ಗಮ್ಮಂದು ಕಮ್ಮೆನ ಬನ್ನೇಟ ನಮ್ಮ ಇಂಚ ಒಂದೇನು ಫ್ರೈ ಮಲ್ಪೊಡು. ಯಾನು ಲೋ ಫ್ಲೇಮ್ ದೀದ್ ಫ್ರೈ ಮಲ್ತೊಂದುಲ್ಲೆ. ತುಲೆ ಇತ್ತೆ ಒಂದು ಫ್ರೈ ಹಾಕಿನಂತೆ ನಮ್ಮ ನೆಕ್ಸ್ಟ್ ನೀರುಳ್ಳಿ ಎಲ್ಲಿಯ ಒಂಜಿ ನೀರುಳ್ಳಿ ಲಾಪುಂಡು ಇಜಿನ ಮಲ್ಲ ನೀರುಳ್ಳಿ ಅಂಡ ಅರ್ಧ ನೀರುಳ್ಳಿ ಆವು ಪಾಡ್ದೆ ನಮ್ಮ ಇಂಚ ಫ್ರೈ ಮಲ್ಪೊಡು. ನೀರುಳ್ಳಿ ಜಾಸ್ತಿ ಫ್ರೈ ಆವೊಡುಂದಿಜ್ಜಿ. ತುಲೆ ಇತ್ತೆ ಅಂದ್ ಎತ್ತಿ ಒಂಡೆ ಒಂಜಿ ಪ್ಲೇಟಿಗೆ. ಅವೇ ಪ್ಲೇಟಿಗೆ ಯಾನೊಂಜಿ ಕಾಲ್ ಗಡಿ ಆವು ತಾರಯಿ ಎಲ್ಲಿಯ ವಾಟಿಡಾಂಡ ಒಂಜಿ ವಾಟಿ ತಾರಯಿ ಆತ ತಾರಯಿನ ಪಾಡ್ದು ನಮ್ಮ ಒಂದೇನು ಫ್ರೈ ಮಲ್ಪೊಡು. ಒಂದು ನಮ್ಮ ಸುಕ್ಕೋಗು ಇತ್ತೆ ತುಲೆ ಒಂದೇನು ಶೋಕು ಫ್ರೈ ಮಲ್ತಿಗಿನ ಲಾಸ್ಟ್ಗೆ ಚೂರು ಮುಕ್ಕಾಲು ವಾಸಿ ಫ್ರೈ ಹಾಕಿನ ಚೂರೇ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಕೂಡ ಒಂತೆ ಪೊರ್ತು ನಮ್ಮ ಇಂಚನೆ ಫ್ರೈ ಮಲ್ಪೊಡು. ತಾರೈದ ಕಮ್ಮೆನ ಬರ್ಪುಂಡು ಆತ್ನೇಟ ಫ್ರೈ ಮಲ್ತದ ಹಾಕಿನ ನಮ್ಮ ಗ್ಯಾಸ್ ಬಂದ್ ಮಲ್ತು ಚೌಲಿಯವರೆ ಬುಡ್ಕ. ಇತ್ತೆ ಒಂಜಿ ಮಿಕ್ಸಿ ಜಾರಿಗೆ ಈ ಮುಂಚಿನ ಪೂರ ಪಾಡ್ದು ಮುಂಚಿ ಸಾಮಾನು ಪೂರ ಪಾಡ್ದು ನಮ್ಮ ಸಣ್ಣ ಕಡೆಯೋಡು. ಎಲ್ಲಿಯ ಪೀಸ್ ತುಲೆ ಚೂರೇ ಚೂರು ಪುಳಿ ಪಾಡ್ಯ ಇತ್ತೆ ಒಂದೇನು ನೀರು ಪಾಡ್ದು ನಮ್ಮ ಸಣ್ಣ ಕಡೆದು ಕೊಣಕ. ಇತ್ತೆ ತುಲೆ ಈತ್ ಸಣ್ಣ ಅವನಗ ನಮ್ಮ ಒಂತೆ ತುಲೆ ಈತ್ ಸಣ್ಣ ಯಾರು ನಮ್ಮ ಕೋರಿ ಸುಕ್ಕಗ್ ಒಂತೆ ನೆಟ್ಟು ಅರೆಪುದೆತ್ತಿ ಒನೋಡು. ನೆಟ್ಟು ಒಂತೆ ತುಲೆ ಅವೇ ತಾರೇದ ಪೂಕು ಯಾನ್ ಚೂರು ಈ ಅರೆಪುನಿ ಒಂಜಿ ಮೂಜಿ ಚೌಂಟು ದಾತು ದೆತ್ತಿ ಒನ್ವೆ ಫ್ರೈ ಮಲ್ತಿತ್ತಿನ ತಾರೇದ ಪೂಕು ಒಂದು ಖಾರ ಉಂಡು ಅಂಚ ಆತಿ ಆವು ಮಸಾಲ. ಇತ್ತೆ ಒರಿ ದಿನ ನೆಕ್ ನನೊಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಬತರ್ಕ. ನಮ್ಮ ಕೋರಿ ಸಾರು ಮಲ್ಪುನೈಕ್ ಮಸ್ತ್ ಸಣ್ಣ ಆವೊಡು ಕಡೆಯಿನ ಸುಕ್ಕ ಮಲ್ಪುನೈಕ್ ಬಾರಿ ಸಣ್ಣ ಅವರೆ ಬಲ್ಲಿ. ಇತ್ತೆ ಒಂದೇನು ತುಲಿ ಮುಚ್ಚಳ ಮುಚ್ಚಿದು ಸಣ್ಣ ಕಡೆಯುಗ. ಇತ್ತೆ ಒಂದು ಸಣ್ಣ ಆಂಡು ತುಲಿ ಶೋಕು ಸಣ್ಣ ಆಂಡು ಯಾವು ಇಂಚಿಡ್ ಮೂಲ್ತಲೆ ಒಂಜರೆ ಕೆ ಜಿ ಆವು ಟೈಸನ್. ಇತ್ತೆ ಒಂಜಿ ಪ್ಯಾ ಕುಕ್ಕರ್ ದಿಯೆ ಐಕ್ ಯಾನ್ ಫಸ್ಟ್ ತುಲೆ ಮೂಲು ನೆಯ್ಯಿ ಪಾಡೊಂದುಲ್ಲೆ. ನೆಯ್ಯಿ ಪಾಡ್ದು ನಮ ನೀರುಳ್ಳಿ ರಡ್ಡ್ ನೀರುಳ್ಳಿ ಕಟ್ ಮಲ್ತಿ ಒಂದ ಅವೆನ್ಲ ಪಾಡ್ಯೆ ಫ್ರೈ ಮಲ್ಪುಗ ಚೂರು. ಟೈಸನ್ ಕೋರಿ ಅಂಚ ಯಾನ್ ಕುಕ್ಕರ್ಡ್ ಮಲ್ತೊಂದುಲ್ಲೆ. ಟೈಸನ್ ಕೋರಿ ಗಟ್ಟಿ ಇಪ್ಪುಂಡು ಅಂಚ ಕುಕ್ಕರ್ಡ್ ಮಲ್ತೆ. ಸುಕ್ಕ ಮಸ್ತ್ ಶೋಕು ಆಪುಂಡು ಟೈಸನ್ದ ಕೋರಿದ ಊರ್ದ ಕೋರಿ ತಿನ್ಲಕ್ಕನೆ ಆಪುಂಡು. ತುಲೆ ಇತ್ತೆ ನೀರುಳ್ಳಿ ಒಂತೆ ಬ್ರೌನ್ ಆವೊಂದು ಬತ್ತುಂಡು. ಇತ್ತೆ ನಮ್ಮ ಬೇರ್ ಸೊಪ್ಪು ಪಾಡ್ಗನಿಕ್ ಉಂದೆಲ್ಲ ಚೂರು ಇಂಚ ಫ್ರೈ ಮಲ್ತ್ ಹಾಕಿನ ನಮ್ಮ ನೆಕ್ಸ್ಟ್ ಕೋರಿ ಪಾಡೋಡು ಲುಂಬು ದೀತಿನ ಕೋರಿ. ಇತ್ತೆ ಒಂದೊಂದು ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತದ ಹಾಕಿನ ನಮ್ಮ ಮಂಜಲ್ದ ಪೊಡಿ ಪಾಡ್ಗ ಇತ್ತೆ. Next ನಮ್ಮ ಉಪ್ಪು ಪಾಡ್ಗ ನಿಕ್ಲನುಸಾರ ಉಪ್ಪು ಪಾಡ್ಲೆ ಬೊಕ್ಕ ಮೂಲು ಒಂಜಿ ಮಲ್ಲ ಟೊಮೆಟೊ ಅವು ಆತ್ ಕಟ್ ಮಲ್ತದ ಪಾಡ್ಯ ಉಂದೆನಿತ್ತೆ ನಮ್ಮ ಕುಡೋರ ಶೋಕ್ ಮಿಕ್ಸ್ ಮಲ್ಪುಗ. ಇತ್ತೆ ಒಂದು ಶೋಕ್ ಮಿಕ್ಸ್ ಹಾಕಿನ ನಮ್ಮ ಕಡೆದಿತ್ತಿನ ಅರೆಪ್ಪು ಉಂಡತ ಅವೆಲ್ಲ ನೆಕ್ಕೆ ಪಾಡ್ಗ ಪೂರ ಪಾಡ್ದು ಆ ಮಿಕ್ಸಿ ಜಾರನ ಚೂರು ತೊರಲ್ತದ ಅವೇ ಕುಕ್ಕರ್ಗೆ ಕೂಟೋಡು ಒಂಜಿ ಅರ್ಧ ಆತನ 3/4 ಗ್ಲಾಸ್ ತಾತ ನೀರು ತೊರಲ್ತದ ಕೂಟೋಡು ಕೂಟುದು ಒಂದೇನ ಶೋಕ್ ಬೆರದು ನಮ್ಮ ರಡ್ಡೆರ್ದು 3 ಸಿಟಿ ಯಾವು ದೆತ್ತಂಡ ತುಲೆ ರಡ್ಡೆರ್ದು 3 ಸಿಟಿ ಒಂದಿತ್ತೆ ಪುಳಿ ಮಂಜಲ್ಡೆ ಬೇಯೋನುಂಡು ಅಂಚ ಕಲರ್ ತುಲೆ ಕೆಂಪು ಕೆಂಪಾದೆ ಅಂಚ ಬತ್ತನಂದು ಇದನ್ನು ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದು 3 ವಿಸಲ್ ದೆಪ್ಪೆ 3 whistle and gas ಬಂದ್ ಮಲ್ಪುಗ. ಇತ್ತೆ ಒಂಜಿ ಬಾಣಲೆ ನಮ್ಮ ಐಕ್ ಚೂರು ಎಣ್ಣೆ ಪಾಡ್ಗ ಚೂರು ಪಂಡ ಒಂಜಿ 5 ಸ್ಪೂನ್ ದಾತ್ ಬೋಡಾಪುಂಡು. ಐಕ್ ನೀರುಳ್ಳಿ ಒಂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತೀವಿ ಒಂದಿನ ಕುಕ್ಕರ್ ಚಪ್ಪೆ ಆನೇಟ ನಮ್ಮ ಒಂದೇನು ರೆಡಿ ಮಲ್ತೊನೊಲಿ ಇಂಚಿಡು ಎಣ್ಣೆ ಒಂದು ಫ್ರೈ ಹಾಕಿ ಆವಮುಟ್ಟ ನಮ್ಮ ಈ ಮಸಾಲ ರೆಡಿ ಮಲ್ಪುಗ. ನಮ್ಮ ಕೋರಿದ ಸುಕ್ಕಗೂ ಅರೆಪು ರೆಡಿ ಮಲ್ತೊನಲ್ಲ ಐಕ್ ಚೂರು ಉಪ್ಪು ಪಾಡ್ಯ ಬೊಕ ತಾರೆ ಆಲ್ರೆಡಿ ನಮ್ಮ ಪೊತ್ತಿದಿತ್ತದ ಅವು ಬೊಕ ಮುಂಚಿದ ಅರೆಪು ಒಂದು ಇಂಚ ಶೋಕ್ ಬೆರದು ನಮ್ಮ ರೆಡಿ ಮಲ್ತೀವಂಡ ಆಂಡ್ ಇದೇ ಒಂದು ತುಲೆ ಮೂಲು ನೀರುಳ್ಳಿ ಗೋಲ್ಡನ್ ಬ್ರೌನ್ ಆವಡು ಫುಲ್ಲು ಮಸ್ತ್ ಕಂದು ಬಣ್ಣ ಬನ್ನೇಟ ನಮ್ಮ ಫ್ರೈ ಮಲ್ಪೊಡು ತುಲೆ. ಇತ್ತೆ ಒಂದು ಯಾವು ನೆಟ್ಟು ಒಂತೆ ಯಾನ್ ದೆತ್ತಿ ಒಂದ್ವೆ ಇತ್ತೆ ಈ ನೀರುಳ್ಳಿದ ಒಗ್ಗರಣೆಗೆ ನಮ್ಮ ಚೂರು ಬೇರ್ ಸೊಪ್ಪು ಅವೇಡ್ ಬೊಕ್ಕ ನಮ್ಮ ಅರೆಪಿತ್ತೆ ಮೊರೆತ ದೀವೊಂಡತ ಅವೇನು ಪಾಡೋಡು ಸುಕ್ಕದ ಅರೆಪ್ಪುನು ಅವೆಲ್ಲ ನಮ್ಮ ಶೋಕು ನೆಟ್ಟು ಫ್ರೈ ಮಲ್ಪುಗ. ಇಂಚಿನದಲ್ಲೇ ಶೋಕು ಫ್ರೈ ಮಲ್ಪೊಡು ಒಂತೆ ಪೊರ್ತು ಬೊಕ್ಕ ತಾರೆ ನಮ್ಮ ಆಲ್ರೆಡಿ ಫ್ರೈ ಮಲ್ತಿಪ್ಪ ಅಂಚಾದ ಜಾಸ್ತಿದೆಲ್ಲ ಫ್ರೈ ಮಲ್ಪುನ ಅಗತ್ಯಜಿ ಒಂತೆ ನಮ್ಮ ಒಗ್ಗರಣೆ ದೊಟ್ಟು ಮಿಕ್ಸ್ ಆಂಡ ಶೋಕ್ ಆಪುಂಡು. ಇತ್ತೆ ಕುಕ್ಕರ್ ನಮ್ಮ ಚೌಲಿ ಆಂಡ ತೂಕ ಕುಕ್ಕರ್ ಚೌಲಿ ಆಂಡ್ ನಮ್ಮ ಇತ್ತೆ ನೆಟ್ಟು ಕೋರಿದ ಪೀಸ್ ದೆಪ್ಪೊಡು ತುಲೆ ಇಂಚ ಒಂಜಿ ಜಾರ್ ದೆತ್ತೊಂದು ಕೋರಿದ ಪೀಸನ್ನು ದೆತ್ತೊನ್ಗ ನಮ್ಮ ಏನ ಅವೇ ಪ್ಯಾನ್ಗೆ ಕೋರಿದ ಪೀಸನ್ನ ದೆತ್ತೊನ್ಬೆ ಅವು ಅರೆಪ್ ಮಲ್ತಿತ್ತಿನ ಪ್ಯಾನ್ಗೆ ತುಲೆ ಪೂರ ಪೀಸನ್ನು ಒಂತೆ ದೆತ್ತಿ ಒನ್ಗ ಒಂತೆ ಸಾರಡು ಬುಡ್ಕ ತುಲೆ ಒಂತೆ ಸಾರಡು ಬುಡ್ಕ ಇತ್ತೆ ನಮ್ಮ ಆ ಪೀಸನ್ನು ಪೂರ ಒಂದು ದೆತ್ತಿ ಒಂದಿನ ನಮ್ಮ ಸುಕ್ಕದ ಅರೆಪ್ಪುಂಡದ ಐಕ ಪಾಡ್ಗ. ಬೊಕೊಂಜಿ ಫ್ರೆಂಡ್ಸ್ ಜಾಸ್ತಿ ತಾರ ಯೂಸ್ ಮಲ್ತಂಡ ಸುಕ್ಕದ ಟೇಸ್ಟ್ ಆತು ಎಡ್ಡೆ ಬರ್ಪುಜಿ ನಿಕ್ಲು ಖಂಡಿತ ಇಂಚವರ ಟ್ರೈ ಮಲ್ಪಲೆ ಕಮ್ಮಿ ತಾರ ಯೂಸ್ ಮಲ್ತದ ನಿಕ್ಲೆ ಖಂಡಿತ ಖುಷಿ ಆಪುಂಡು. ಜಾಸ್ತಿ ತಾರೈ ಪಾಂಡ ನಮಕ್ ಅರೆಪ್ಪು ಜಾಸ್ತಿ ತಿಕ್ಕೊಂಡು ತಿನಿಯರೆ ಆತ ಟೇಸ್ಟ್ ಆಪುಜಿ ಕೋರಿ ಸುಕ್ಕ. ನಿಕುಲು ಇಂಚ ಕಮ್ಮಿ ತಾರ ಯೂಸ್ ಮಲ್ತದ ಪುಳಿ ಮುಂಚಿ ಟೈಪೇ ಸುಕ್ಕ ಸೂಪರ್ ಆಪುಂಡು. ನಮ್ಮ ಊರ್ದಗಲಿಗಂತೂ ಕೋರಿ ಸುಕ್ಕ ಕೋರಿ ಸಾರು ರೊಟ್ಟಿ ಪಂಡ ಮಸ್ತ್ ಇಷ್ಟ. ಇಂಚವರ ಖಂಡಿತ ಟ್ರೈ ಮಲ್ಪಲೆ ಒಂಜೆ ಅರೆಪುಡುತ್ತಲೆ ಕೋರಿ ಸಾರ್ಲ ರೆಡಿ ಕೋರಿ ಸುಕ್ಕಲ ರೆಡಿ. ನಮ್ಮ ಕೋರಿ ಸುಕ್ಕ ಆಂಡ್ ನಮ್ಮ ನನ್ನ ಗ್ಯಾಸ್ ಬಂದ್ ಮಲ್ತದ ಬುಡ್ಕದ ಪಂಡ ಜಾಸ್ತಿ ಟೈಮ್ ಬೊಡ್ಚಿ ಫ್ರೈ ಮಲ್ಪುನ ಒಂದು ಆಲ್ರೆಡಿ ಮಸಾಲೆಲ್ಲ ಫ್ರೈ ಆತಂಡ ಕೋರೆಲ್ಲ ಬೇಯ್ತದಂಡು ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದ ದಿಯೋನ್ಕ ಸೈಡ್. ಇಂಚಿ ನಮ್ಮ ಕೋರಿ ಸಾರು ರೆಡಿ ಮಲ್ಪುಗ. ತುಲೆ ಕೋರಿ ಸಾರು ಅವೇ ಕುಕ್ಕರ್ ಯಾನ ಕೋರಿ ಸಾರು ನೆಕ್ಕಿತ್ತೆ ನಮ್ಮ ಒಂಜಿ ವಾಟಿದಾತ ತಾರೇದ ಪೇರು ತುಲೆ ಒಂಜಿ ವಾಟಿದಾತ ತಾರೇದ ಪೇರು ಕೊಟಿಯ ಇತ್ತೆ ಒಂದು ಶೋಕು ಕೊದ್ದಿಯೊಂದು ಬತ್ತಂಡು ನಮ್ಮ ಕೋರಿದ ಸಾರ್ಲ ರೆಡಿ ಆಂಡ್ ಒಂದು ಶೋಕು ಕೊದ್ದಿಕ್ಕಿನ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು ಉಪ್ಪು ಪೂರ ತೂದು ಉಪ್ಪು ಚಪ್ಪೆ ಇತ್ತಂಡ ಪಾಡೋನೊಲಿ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತೆ. ನೆಕ್ಸ್ಟ್ ಯಾನ್ ಎಕಡೆ ನೀರುಳ್ಳಿದ ಒಂತೆ ದೆತ್ತಿ ಒಂದಿತ್ತೆ ಅವೆಲ್ಲ ನೆಕ್ ಪಾಡ್ದು ಬೆರಂಡ ಆಂಡ್ ತುಯ್ಯರತ ಫ್ರೆಂಡ್ಸ್ ಕೋರಿ ಸಾರು ಕೋರಿ ಸುಕ್ಕ ಟೈಸನ್ ಕೋರಿ ಸಾರು ಅಂಚನೆ ಐತ ಸುಕ್ಕ ಎಂಚ ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನುವೆ ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ. ಇತ್ತೆ ನಿಕ್ಲಿಗೆ ಅನ್ನ ರೊಟ್ಟಿದೊಟ್ಟುಗು ಸರ್ವ್ ಮಲ್ತ್ ತೋಜ್ಪಾವೆ. ಮಸ್ತ್ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ನಮ್ಮ ಊರ್ದ ಉಡುಪಿದಾಗ್ಲೆ ಅತ್ತುಂಡ ಕುಡ್ಲದಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ಕೋರಿ ರೊಟ್ಟಿ ಪಂಡ ಪೂರಕ್ಲೆಗ್ಲ ಇಷ್ಟನೆ. ತುಲೆ ರೊಟ್ಟಿದೊಟ್ಟಿಗೆ ಕೋರಿ ಸಾರು ಕೋರಿ ಸುಕ್ಕ ರೆಡಿ ಆಂಡ್. ಅಪಂಡ ದಾಯೆಗ್ ತಡ ನಿಕುಲು ಒರ ಇಂಚ ಟ್ರೈ ಮಲ್ತುದು ಎಂಚ ಆತುಂಡು ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮರಪೊಡ್ಚಿ. ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ. I can't forget the day we met. Your eyes so blue, me piercing through. I can't forget the day we met. Your smile so bright, it made me swoon. Our love is like a summer's day, hot and endless in a magic way. Whenever I see you, all I can think is my.